ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತೆಲ್ಲ ಚಿಲ್ಲರ್ ಮಾತೆಲ್ಲ ಸೌಖ್ಯ ಅಂತಿದೆ ಯಾನ ಸೌಖ್ಯಲ್ಲ. ಸೊ ಇನಿ ಮಧ್ಯಾಹ್ನ ಆನಾಗ ಲಾಗ್ ಬಂದಿದೆ. ಇನಿ ಸಂಡೇ ಲಾಗ್ ಮನ್ಪಂದೆ ಒಂಚೂರತ್ತೆ ಮೊರೇನು ಲಾಗ್ ಬಂದಿದೆ. ಬಟ್ ಅಪ್ಲೋಡ್ ಮಲ್ತಿ ದಯಪಂಡ ಅವನ್ನೆಲ್ಲ ಒಂಚೂರು ಪಾತ್ರ ಉಂಡು ಪಂಡ ಕೆಲವು ತಿಕ್ಕಗೆ ಪಾಯರ ಮತ್ತು ಉಂಡು ಚೂರು ಪರ್ಚೇಸ್ ಮತ್ತು ಆಯರುಂಡು. ಸೊ ಆ ಲಾಗ್ ಬಿಟ್ಟಡತ್ತೇನ ಪಂಡ ಈ ಲಾಗ್ ಪಾಡಿ ಬುಕ್ಕನೆ ಪಾಡ್ಬೇ ತೋಜುಂಡು. ಸೊ ಎಂಚ ಸಂಡೆ ಆಯ್ತಾ ಬುಕ್ಕ ಆಫೀಸ್ ಪೋಂಡ ಲಾಗ್ ಮನ್ಪೇರ ಆಪುಜಿ ಐಡ್ದುಕ್ಕ ಇಲ್ಲಲಿಪ್ಪುನ ಒಂಜಿ ಲಾಗ್ ಮನ್ಪಗ ಬಂದು ಬುಕ್ಕ ಫುಲ್ ಡೌನ್ ಹೋಗ್ಬಿರ ದುಂಬು ತಿಲಕನೆ. ಸೊ ಅಂಚ ಅದು ಲಾಗನ್ನು ಕಂಟಿನ್ಯೂ ಮಂತೊಂದು ಇಪ್ಪುಕ ಅಂತಂದಾಂಡು ವಾರ ರಡ್ ವೀಡಿಯೋ ಎಲ್ಲ ಪಡೊಂದು ಇಪ್ಪುಕ ಬಂದು. ಸೊ ಶಾರ್ಟ್ಸ್ ಏನು ಬಿಡೋದಿಲ್ಲ ಯಾನು ಲಾಗ್ ಪಾಡ್ನಾಗನೇ ಲೇಟ್ ಆಪುಂಡು ಬುಕ್ಕ ಲಾಗ್ದ ಒಟ್ಟಿಗೆ ಜಾಬ್ ಅಪ್ಡೇಟ್ ನಿಕ್ಲೆ ಕೊರಂಡು ಅವು ಲೇಟ್ ಆಪುಂಡು ಬುಕ್ಕ ವೇಕೆನ್ಸಿ ಸ್ವಲ್ಪ ಬರ್ತಿ ಅಂಡ. ಸೊ ಅಂಚ ಪ್ರಾಬ್ಲಮ್ ಅವು. ಸೊ ಏರೆಗಾಲ ನಿಕ್ಲೆಗೆ ಇಟ್ಟು ಯೂಸ್ ಆಂಡ ಹಿಂಗೆ ಒಂಜಿ ತೆರಿಪಾಲೆ ಹಿಂಗೆ ಬೇಲೆ ಆ್ಯಂಡೊಂದು ಒಂಜಿ ತೆರಿಪಾಲೆ ಯಾನ್ ಹಾಕ್ಲೆ ಗೊರ ತೆರಿಪೌಡು. ಸೊ ಅಂಚದು ಐನ ಬೆನಿಫಿಟ್ಸ್ ಆಪುಂಡು ಎಜ್ಜ ಅಂತ ಗೊತ್ತಾವಡತಾ ಎಂಕಲ್ಲ ಎಜ್ಜಾಂಡು ಪೊಕ್ಕಡೆ ಪಾಡುಡು ಇಂಕ ಆಂಡೊಂದು ಪಂಡ ಯಾವು ಇಂಕ ಬೇಲೆ ಆಂಡೊಂದು ಪಂಡ ಯಾವು. ಸೊ ಇಂಕಮ್ಮ ಬೆಂಡೆಕಾಯಿ ಪಲ್ಯ ಮಂದಿ ತೀರ್ಕೊಡಿನಿ. ಅಮ್ಮಗೆ ಬೆಂಡೆಕಾಯಿ ಆಪುಚಿ ಕೈ ಕರ್ಬೇನಿಗೆ ಅದ ಮಾರಿ ನೆನಪಿರುತ್ತೆ ಅದು ಒಂಚ. ಸೊ ಎನ್ನ ಫೇವ್ರೆಟ್ ಬೆಂಡೆಕಾಯಿ ಆಯ್ತಕ್ಕ ಸೆಕೆ ಭಯಂಕರ ಸೆಕೆ ಒಂದು ಟೊಮೆಟೊ ಸಾರು ಇತ್ತೆ ಆವಡತ್ತೆ ಕಂಜಿ ಕೇಳುಂಡು ಇಂಕ ಬೇಡ್ದು ಬುಕ್ಕ ಟೊಮೆಟೊ ಸಾರಿ ಅಂತ ಗ್ಯಾಸ್ ಒಂಜಿ ಸುಮಾರು ಟೈಮ್ ಅಂಡ ಇನ್ನು ಅದನ್ನು ಕಂಡೆ ಅದನ್ನು ಪೋತು ಗ್ಯಾಸ್ ಉಂಡು ಅಂಡ್ ಫಿಕ್ಸ್ ಅಂತ ಕಂಡೆ ಪೋತು ಒಂಜಿ ಆವಡತ್ತೆ. ಸೊ ತೂಡು ನನಗೆ ಕಾಸು ನನಗೆ ಮೆಲ್ಲದಿತ್ತು ಹೊರಾನೆ ಮಾತಿಗೆ ಖರ್ಚು ಮಾಡ್ರಾಕಿರದ ಹೊರವರ ಎಮರ್ಜೆನ್ಸಿಪ್ನಾಗ ಕಟ್ಟು ಕಾಸು ಇಜ್ಜಂಡ ಅಂಚ ಒಂಜಿ ಲಾಗ್ ಮನ್ಪುಗ ಬಂದು. ಸೊ ಎಕಟೊಂಜಿ ಹಿಕಪ್ಸ್ ಮಂತೆ ಬಟ್ ಏನು ಶಾರ್ಟ್ಸ್ ಪಾಡೋಡು ಬಂದುಲ್ಲ ತೂಕದ ಅದು ಆಪುಂಡು ಬಂದು ಇದಕ್ಕೆ ತುಂಬೆ ಪಾಡ್ಬೇನ ಬುಕ್ಕ ಅವು ಒಂಜಿ ನಿಮಿಷದೇನು ಲಾಗುತ್ತೆಲ್ಲ ಕೆಂಚಿನಿ ಪಾಡ್ನತ ಬಾ ಕೈ ಬೆಚ್ಚುಂಡು ಅಂಚೈತೆ ಟೊಮೆಟೊ ಸಾರು ಅವಡು ಬುಕ್ಕದ ಅಂದ್ರೆ ಮಧ್ಯಾಹ್ನದಕ್ಕೆ ಕ್ಯಾಪ್ಚರ್ ಮಾಡ್ತಾರೆ ಹಾಕೊಂಡು ಔಟ್ಸೈಡ್ ಮತ್ತು ತೋಟ ಜನ ಸುದ್ದಿ ಬರೀ ಔಟ್ಸೈಡ್ ಎಂಕಲ್ಲ ಪೇಟೆ ಬರೋ ಹೋಪ್ನ ಕಮ್ಮಿ ಅಂಚಿನ ಅಗತ್ಯತನ ಮಾತ್ರ ಹೋಪ್ನ ಇದಕ್ಕೆ ಎಂಕ್ಲವೇ ಅಂತ ಮುಲ್ಪ ಲೋಕಲ್ ಪೋಪನ್ನೇ ಕಮ್ಮಿ ಬುಕ್ಕ ಕೆಲವು ತಲ್ಪನ್ಪಿರಿ ಕುಡ್ಲಕ್ಕೆ ಬಲೆ ಏನು ಮತ್ತು. ಸೊ ಕುಡ್ಲಗೆ ಎಂಕಲಾತಿ ಅಗತ್ಯತನ ಮಾತ್ರ ಬುಕ್ಕ ಅವೇ ಅಗತ್ಯ ಇಜ್ಜಂದು ಇವತ್ತನೇ ಬೋದನೆ ಅಪ್ಪಗೊರೆ ಯಾನು ಬುಕ್ಕ ಎನ್ನ ಫ್ರೆಂಡ್ ಮತ್ತು ಎನ್ನ ಫ್ರೆಂಡ್ ನಕಲಿ ಮತ್ತು ಟ್ರಿಪ್ ಗೊರೆ ಬತ್ತಿತ್ತ ಟ್ರಿಪ್ ಅಂಡ ಒಂಜಿ ದಿನ ಜಾಲಿ ಮಂದಿ ಬರ್ತದ ₹10 ಬೀಚಿಗೆ ಮತ್ತು ಹೋಗ್ತಿತ್ತದ ಅಪ್ಪಗನೆ ಬತ್ತನ ಅಂತ ಐದಕ್ಕೆ ಬತ್ತಜಿ ತೂಕ ನನಗೆ ಪನ್ನ ಬರ್ರ ಆಪುಂಡ ಬಂದು. ಸೊ ಕೇಂದಿರು ಕುಡ್ಲದಂಚಿ ಬರ್ರಜ್ಜ ಅಂದು. ಸೊ ತೋಡು ಬುಕ್ಕ ಇತ್ತೆ ಬೇಲೆ ಸೇರಿ ಬುಕ್ಕ ಅಂಚ ರಜೆ ಅನ್ಪಿರಲ್ಲ ಆಪುಜದ ಸಂಡೆ ರಜೆ ಇಪ್ಪುಂಡು ಅದಕ್ಕೆ ರಜೆ ಮನ್ಪೋಲಿ ಎಂಚದಲ್ಲ ಒಂದು ಸ್ಟ್ರಿಕ್ಟ್ದಲ್ಲ ಇಜ್ಜಿ ಮೊಬೈಲ್ ಯೂಸ್ ಮನ್ಪಲ್ಲಿ ಲಾಗ್ಲ ಮಲ್ಪುನ ಮನ್ಪು ಅಂತೀರಿ ಬುಕ್ಕ ದಿನೋಲು ಆಫೀಸ್ ಹೋತು ಅಲ್ಲಿ ದಾತಿನ ತೋಜ್ಪವನ ತೂಕ ಮಲ್ಪರ ಹಣ ಮನ್ಪು ನಿಜ್ಜಿ ಏನ ಕನ್ನಡ ಚಾನೆಲ್ಲ ಪೆಂಡಿಂಗ್ ಇಟ್ಟುಂಡು ಚೂರು ಉದಾಸೀನ ಪುಂಡು ಒಂಚೂರು ಪೂರ ಸರಿ ಆಪುಂಡು ಅಂಚ ತೂಕ ದಾದ ಮತ್ತೆ ಆಪುಂಡು ಎಂತೆ ಟೊಮೆಟೊ ಸಾರು ಮನ್ಪಡು ಬುಕ್ಕ ತಿಕ್ಕೊನಿಗ್ಲಿ ಗೈಸ್ ಮುಲ್ಪ ಅವತ್ತಲೆ ಈ ಕಜಿ ಬುಗ ರೆಡಿ ಆತಂಡು ಟೊಮೆಟೊ ಕಾಮಿಂಚಿ ಬೊಕ್ಕ ಮುಲ್ಪ ಬರೀಟ್ ದೀತೆ ಬೆಳ್ಳುಳ್ಳಿ ಇದಕ್ಕೆ ಒಂದು ನೀರುಳ್ಳಿ ಇಂತರೆ ನಮಗೆ ಟೊಮೆಟೊನ ಕೆತ್ತೊಡೆ ಇಜ್ಜಿಂಡ ಆಗ್ಲಿಗ ಪುಜಿಗೆ ಅದನ ಪನ್ಪೇರು ಅವು ಬುಕ್ಕ ಚೋಳಿ ಬಾಂಡ ಅಯ್ನ ಪೆಜ್ಜಿದ್ದು ಬರೀಕ್ ದಿಪ್ಪೇರು. ಸೊ ಅಂಚದು ಕೆತ್ತದು ಮನ್ಪುನು ಗೈಸ್ ನಮ್ಮ ಟೊಮೆಟೊ ಸಾರು ರೆಡಿ ಆಂಡು ನೀರು ಟೊಮೆಟೊ ಸಾರು ಗ್ಯಾನ್ ಮುರನಿಕ್ಲಾಡ್ ಮಂತಿರ್ತದ ಅವೇ ಪೊಡಿ ಬಾಡ್ನ ಅಂಚ ಚೂರು ಕಲ್ಲರ್ ಬತ್ತಂಡು ಗಾಯ್ಸ್ ಇತ್ತೆ ವನಸದ ಪೊಟ್ಟು ವನಸು ಬುಕ್ಕ ಇದು ಬೆಂಡೆಕಾಯಿ ಪಲ್ಯ ಮಸ್ತ್ ಟೈಮ್ ಆಂಡು ಟ್ರೈಪೋಡ್ ಯೂಸ್ ಮನ್ಪಂದೆ ಇನ್ನೊಂಜಿ ಟ್ರೈಪೋಡ್ ಯೂಸ್ ಮನ್ಪುಗ ಬಂದು ಕೈ ಅವ್ರವ್ರ ಬೆಚ್ಚುಂಡು. ಸೊ ಅಂಚದು ಟ್ರೈಪೋಡ್ ಯೂಸ್ ಮನ್ಪುಗ ಒಂಚೂರು ಕೈಕ್ ದದ ನೈಕ್ ಬಚ್ಚುನ ಚೂರು ಕಮ್ಮಿ ಅವು. ಸೊ ಅಂಚ ತುಕ ಹ್ಯಾನ್ ಟ್ರೈಪೋಡ್ ಪಾಯ್ದು ತಿಕ್ವೆ ಎಸ್ ಇತ್ತೆ ಸರಿ ಆಂಡು ಜನ ಇಂಕ ಏಪಲ ಕೈ ಬಚ್ಚನ ಮುಗ್ಗ್ಯಾರಿಜ್ಜಿ ಲಾಗ್ಡ್ ದಾಲ ಇನ್ನು ಕಂಟೆಂಟ್ ಇಜ್ಜಿ ದೇವರೇ ದಾದ ತುಜ್ಭವನ ಅಂತ ಮಧ್ಯಾಹ್ನ ಮುಟ್ಟ ಭದ್ರಾಡರೆ ಆತನ ಲಾಗ್ ಸ್ಟಾರ್ಟ್ ಮಾಡ್ನಗನೆ ಪಂಡ ಇಲ್ಲದ ಬೇಲೆ ಪೂರ ಆದ್ದು ಕಜ್ ಮಂಟೆ ಒಂಜಿ ಬಾಕಿತ್ತನ ಅಪ್ಪಗೇನ ಲಾಗ್ ಸ್ಟಾರ್ಟ್ ಮಾಡ್ನ ಐದಕ್ಕ ಉಂಡುದು ಒಂಚೂರು ರೀಲ್ ತೀಯ ಆ ಥರ ರೀಲ್ಸ್ ಉಂಡ ಟೈಮ್ ಪೋಪ್ನವೇ ಗೊತ್ತಾಪುಜಿ. ಸೊ ಅಂಚ ಇತ್ತೆ ಜ್ಞಾನೋದಯ ಅಂಡು ಓ ದೇವರೇ ಬರ್ಪುನ್ನೆ ಒಂಜಿ ಸಂಡೆ ತಿಕ್ಕುನ್ನೆ ಒಂಜಿ ರಜೆ ಆಯ್ನ ಮಿಸ್ ಮಂತ್ ಅನ್ಪೇನ ಅಂದಂಡು. ಸೊ ಅಂಚದಿತ್ತೆ ಪಿರಲಕ್ಕ ಒಂದು ಸ್ಟಾರ್ಟ್ ಮಂತ್ನ ಚಾರ್ಜಲ್ಲಿ ಇದ್ದಾನೆ 30% ಇತ್ತು ಇತ್ತು ಚಾರ್ಜ್ ತೀರ್ದು ಚಾರ್ಜ್ ಆದು ಬುಕ್ಕ ಲಾಗ್ ಸ್ಟಾರ್ಟ್ ಮಂತನ. ಸೊ ಇನಿ ಅಂದ ಧ್ವಜ್ಭವನ ತೂಕ ಅಮ್ಮನಕ್ಕೆ ಪೋಯಿ ಅಮ್ಮ ಅಲ್ಲ ಮಿತ್ತು ಒಂದು ಅದನ್ನು ಕಾಡ್ಬೇರೆ ಒಂದಲ್ಲಿರು. ಸೊ ಎಂಕ ಮಲ್ಪ ಅದ ಕುಂಟು ಮದದ ಎಪ್ಪರ ಪಂಡಿರು ಇದಕ್ಕೊಂದು ಬೆದ್ರಸು ಮತ್ತು ಪಾಟ್ರೆ ಪಂಡಿರು. ಸೊ ಇನ್ನು ಮದ ಮಂತದ ಅನ್ಪೋಪ್ನೈತೆ ಬಲಿ ಪೊಯ್ ನಮ್ಮ ಸಾಲಿ ಸರಿಜ್ಜಿ ತಿಳಿತೆ ನಮ್ಮ ಇಲ್ಲಿ ದುಂಬು ದಾಲ ಇದ್ದಿಜ್ಜಂಡು ಇತ್ತೆ ಚೂರು ಖುಷಿ ಉಂಡು ದಾದ ಗೊತ್ತುನಾ ನಿಕ್ಲಿಗೆ ಒಂಜಿ ವಿಷಯ ಅನ್ಬೆ ಪೂರ ಐಲೈನರ್ ಪಂಡ ಅಂಚ ಪಂಡ ಗೊತ್ತುಜಿ ಬಟ್ ಯಾನೊಂಜಿ ವಾಟರ್ ಪ್ರೂಫ್ ಐಲೈನರ್ ಪಡ್ನ ಪಂಡ
ಮಸ್ತ್ ಸಮಯ ಉಂಡು ಐಕ್ ಟೈಮ್ ಆತದ ಅಂಚ ಆಪುನದು ಆದಂದು ಹೆಂಗೆ ಗೊತ್ತುಜಿ ಐಲೈನರ್ ಪಂಡ ಮುಲ್ಪ ಒಂಚೂರು ಅಲರ್ಜಿ ಐಲೆಕ್ ಆಪುಂಡು ಎಂಕ ಓವೇಸಿ ಕಿಜ್ಜನೆ ನಾನು ಫಸ್ಟ್ ಪಿ ಹಿಡ್ದು ಬೊಕ್ಕ ಪಾಡೊಂದುಲ್ಲೆ ಒಂದು ಈ ಐಲೈನರ್ ದಿತ್ತೊಂದು ಏನು ವರ್ಷನೇ ಕರಿಂಡು ಇಂಚಿಪ ಮುಟ್ಟ ಒಂಜಿ ಏನು ಡಿಗ್ರಿ ಮುಗಿಯಾರ ಮುಗಿಪನಾಡಿ ಮುಟ್ಟ ದಾಲ ಒಂದಿಜ್ಜನು ಬಟ್ ಇತ್ತೆ ಒಂಥರ ಅಲರ್ಜಿ ಐಲೆಕ ಉಂಡು ಅವು ದಾನೆ ಅದಿಪ್ಪುಂಡು ಪಂಡ ಡೇಟ್ ಕರೀದಿಪ್ಪುಂಡತ అయినా ಟೈಮ್ ಬಾರ ದಿಪ್ಪುಂಡದ ಅಂಚಾದಿಪ್ಪು ಅನೇನು ಕಾಪುನ ಸೊ ಹಿಂಗಿತ್ತು ಐಲೈನರ್ ಯೂಸ್ ಮಾಡಿ ನೆನೆ ಮುಗಿಯೊಂದು ಬತ್ತಲ್ಲ ನಾನು ಇಪ್ಪ ಸತ್ತ ಐಲೈನರ್ ಅವಡತ್ತಿ ಅಂತದ್ರಿ ದಾಸವಾಳ ಪೂತದೈ ಮತ್ತು ನಡ್ತೀರಿ. ಇದು ನಮ್ಮ ಕನಕದ ಕೊಟ್ಯ ಮುಲ್ಪ ಎಂಕ್ಲೆಗೆ ಕೊಟ್ಟಿ ಅಂದಾಲಿಜ್ಜದ ಮರಿಯಲ್ಲ ಎಂಕ್ಲೆ ಮುಲ್ಪನೆ ಕನಕತ್ತು ಕುಂಟು ಮತ್ತು ಆಜಿಡ್ನ ಆಮಲ್ಲೇರು ಒಂದು ಬಲ್ಲೆ ಬೇರೆ ಅಂಚ ಅಂದೆ ಎಂಕ್ಲ ಬರದ್ದ ತಿರ್ತಡು ಇಲ್ಲಿ ಎಂಕ್ಲ ಅವು ಡೋರ್ ಮತ್ತು ಹಾಪಿಜಿನಲ್ಲ ಸೊ ಮತ್ತು ಆವಡತ್ತೆ ಅವು ಹೊರಾಡ್ದರಕ್ಕೆ ಪೂರ ಹಾಪಿಜದ ಅವಣ್ಣ ಒಂಚೂರು ಕಾಸು ಮತ್ತು ಆವಡಂದು ಸೊ ನಾನು ಡೋರಿಗೆ ಮತ್ತು ಒಂಚು ಹೆಡ್ಡೆ ಡೋರ್ ಅಂಡ ಇತ್ತೆ ಇಂಚದ ಎರ್ಲಿ ಹಾಕೋನಾಗ ಈ ಪ್ಲೈವುಡ್ ದಾಂಡ ಎರ್ಲಿ ಹಾಕೋನಾಗ ಅದು ಹಾಕೊಂಡು ಅಂದ್ರೆ ಪಸೆ ಬತ್ಲಾಗ ಗುಂಬು ಅಂತ ರಪ್ಪ ಹಾಪುನ ಸೊ ಅಂಚದ ಒಂಜಿ ಎಡ್ಡೆ ಡೋರ್ ಪಾಡ್ಕೊಂಡು ಇಡೆಗ್ಲ ಎದುರುಗ್ಲ ಅಂಚ ಬುಕ್ಕೊಂಜಿ ಆ ಜಪ್ಪು ಉಂಡದ ಅಡೆ ಒಂಜಿ ಗೇಟ್ದೆಲ್ಲ ಕೌಡು ಸೊ ಈಗ ಮತ್ತೆ ನನಗೆ ಹೊರನಿಗೆ ಒಂಥರ ಬುಕ್ಕ ಏರ್ ಗಡಿಗಡಿಯಿಂದ ಬುಕ್ಕ ಆಚಾರ್ಯನ ರಡ್ಡು ಮುಂಚೆ ತರ್ಪ ನೋಡತ್ತ ಅಂಚ ಮತ್ತು ಕತೆ ಅಂಚೆ ಎಂಕ್ಲಾದಲ್ಲಿ ಎಂದು ಮನ್ನದ ಗೋಡೆ ಗೊತ್ತಿಲ್ಲ ಅವು ಇಂಚಾತನು ಬೆಂಡಾತನು ಪುಲಿತದೈಗೆ ಬುಕ್ಕೊಂಜಿ ಇಂದು ಕಟ್ಟುತ್ತೀರು ಒಂದು ದೈ ಬಂಡವು ಪುಲಿತದೈ ಇಲ್ಲದಂಚಿ ಮಾಂಡು ಬಂದು ಕಟ್ಟುತ್ತೀರು. ಇದೊಂದು ಟ್ಯಾಂಕ್ ಉಂಟು ನಮ್ಮಲ್ಲಿ ಒಂದು ಪಟ್ಟ ಪಾಸೆ ನೀರಿಜ್ಜಿ ನೆಟ್ಟು ಪೊಕ್ಕಡೆ ಶೋಗು ನಮ್ಮೆಲ್ಲ ಒಂದು ಟ್ಯಾಂಕ್ ಉಂಟು ಒಂದು ಇಜ್ಜಿ ತುಂಬಿತ್ತಂಡವ ಇತ್ತಿಜ್ಜಿ ಇತ್ತೆ ನನ್ನ ತೋಡು ಐಕ್ ನನ್ನದಲ್ಲ ವ್ಯವಸ್ಥೆ ಹೊಡತ್ತೆ ಅಡೆಮುಟ ಬರ್ಪುಂಡೆ ಬಂಗೋಟ ಉದಾದ ಪಂಡ ಅಲ್ಲಿ ತಾರ ಇದ್ದ ಮರ ಮತ್ತು ಉಂಡತ ಸೊ ತಾರೆ ಮತ್ತು ಪೈಪು ಊರಿನಾಗ ಪೈಪು ಬಿಡೋದು ನೀರು ಸರಿ ಕಟ್ಟಿ ಬರ್ಪುಚ್ಚಿ ಇದೇ ಬರ್ಪುನ್ನೆ ಪರಿಹಾರ ತಿಕ್ಕನೆಂಗಲೆ ಬಂಗ ಮುರನೇ ಕಲೆಗೆ ಪಾವ ಆಪೆದೆಲ್ಲ ತಗ್ಲಿ ಮತ್ತು ಹೆಲ್ಪ್ ಮಂದಿದ್ದೀರಿ ಪಂಡ ನೀರು ದೇಶ ಇದಕ್ಕೆ ರೂಮ್ ಮತ್ತು ಕಟ್ನಾಗ ನೀರು ಎತ್ತು ಬಿಡ್ಚಿ ಸುಮಾರು ಬೋರ್ಡ್ ಆಗ್ಲತ್ತ ಸೊ ಅಂಚದು ಎಂಕ್ಲೆಗೆ ಆಗ್ಲಿ ಮತ್ತು ಕೊಡ್ತಿರ್ತೀರಿ ನೀರು ಮತ್ತು ಪರಿಹಾರದ ಮಾತು ಡೈಲಿ ಯೂಸಿಗೆ ಮಾತು ಆಗ್ಲಿ ಕೊರೊಂದಿರ್ತೀರಿ ಪಾತ್ರೆ ಕೆರೆ ಕುಂಟಿರ್ತೀರಿ ನೆಕ್ಕು ಬೋಡಪ್ಪನ ಮಾತಲ್ಲ ಅಂಚೈತೆ ಬರ್ಸಾರ್ಕೊಂಡು ದೋಜಿಂಡು ಗಾಳಿ ಬೀಜಿಂಡು ಮುಕ್ಕೊಂದು ಸರ್ತಿ ಮುಕ್ಕೊಂದು ದದ್ದು ಬಂಡ ನಿಮ್ಮಲ್ಪ ಒಂಜಿ ಬಟರ್ ಫ್ರಿಟ್ಟಿದ್ದ ದೈಂಡು ತೋಜಿನ ರಡ್ಡು ದೈತನ ಇಟ್ಟು ಒಂಜಿ ದೈನ ಚಿಕ್ಕಿನಕ್ಲೆ ಕೊರಿಯರವ ಚಿಕ್ಕಿ ನಲ್ಪ ಕೊರ್ನವು ಸೈತನ ತೋಜಿಂಡು ಅಂಚ ಬರಿತಿಲ್ಲದಕ್ಲೆ ಇಂಕ್ಲೆಗ ಪಗಾರ ಕೊಡ್ತಾನೆ ಬಂಡ ಬಟರ್ ಫ್ರಿಟ್ ಅಕ್ಲೆಲ್ಲ ಡಿಗಾಕ್ಲ ಬಿನ್ನೀರು ಬತ್ತ ಹತ್ತಿರು ಅಪ್ಪಕ್ಕೆ ಎಂಕಲೆಗೆ ಅಕ್ಲೆ ಕೊರ್ನ ಇಕ್ಕು ತುಂಬು ಏನಕ್ಕನ ಫ್ರೆಂಡ್ ಹೊಡ್ತಿ ಮಡಿಕೇರಿದ ಅಕ್ಲು ಏನಕ್ಕಾಗ ಬಟರ್ ಫ್ರಿಟ್ ಕಂತು ಕೊಡ್ತಿರ್ತೀರು ಡಿಗ್ರಿ ಪೋನಾಗ ಏನಕ್ಕ ಡಿಗ್ರಿ ಪೋನಾಗ ಅಪ್ಪಕ್ಕೆ ಇಂಚೆನಿಂದ ಐತನಿಗೆ ಅಮ್ಮ ಮಾತು ಬಿತ್ತದೀಪರವ ಅಪ್ಪಗೆ ಮರಿಯಾಳದ ಟೈಮ್ ಅದಿಪ್ಪಳು ಜಾಲ್ಡ್ ಮಾತಲ್ಲ ಪಂತಿ ಮತ್ತು ಬತ್ತಿತ್ತನ ಬಂದು ಅದ ಕಾಡ್ದೈ ಬಂದು ಕಡಸ ತಗತನ ಅಪ್ಪು ಅವಲ್ಲ ಪೋತುಂಡ್ರು ಈ ಜಂಡ ಇತ್ತೆ ಬಟರ್ ಫ್ರಿಟ್ ಆತದನ್ನ ನಾನು ಡಿಗ್ರಿ ಆತೆ ಎನ್ನವೇ ನಾನು ಫಸ್ಟ್ ಇಯರ್ ಫಸ್ಟ್ ಪಿ ಯು ಸೇರ್ನಾಗ ಅಲ್ಲ ಡಿಗ್ರಿ ಕಂಪ್ಲೀಟ್ ಆತಂಡ್ರಿ ಏನಾರ್ದು 5 ವರ್ಷ ಮಲ್ಲೆ ಅನ್ನಕ್ಕ ಸೊ ಏನು ಫಸ್ಟ್ ಪಿ ಯು ಜಾಯ್ನ್ ಆನಾಗ ಅಲ್ಲ ಡಿಗ್ರಿ ಕಂಪ್ಲೀಟ್ ಆತಂಡ್ರಿ ಏನಾರ್ದು 5 ವರ್ಷ ಮಲ್ಲೆ ಅಲ್ಲ ಏನಕ್ಕ ಅಂಚ ಅಪ್ಪಗನೇ ಒಂಜಿ ಇದು ಮಲ್ಲದ ಐತನಿಗೆ ಅಲ್ಲಿ ಡಿಗ್ರಿ ಪೋನಾಗನೇ ಫಸ್ಟ್ ಎರಡು ಸೆಕೆಂಡ್ ಎರಡೇ ಗೊತ್ತು ಇತ್ತೇ ಈ 4 ವರ್ಷ ಆಯ್ತು ಇತ್ತೇ ಸುಮಾರು ಮಲ್ಲೆ ಆಯ್ತು ದಾದ ಬಟರ್ ಫ್ರಿಟ್ ದೈ ಮುಲು ಏನ ಚೂರು ಸಾದಿತ್ತು ಒಂದು ಬೋಡತ್ತಿ ಜಿಂಡ ಬುಕ್ಕೊಂಜಿದಾದ ಬಂಡ ಇಂದಕ್ಕೆ ಬಂತರು ಕರಿಯಾನಿಕ್ಕಿಂದು ಎಂಕಲಿಗೆ ಏರೋ ಪಣ್ಣಂಚನೆ ಇಂದಕ್ಕೆ ಎಡ್ಡೆ ಡಿಮ್ಯಾಂಡ್ ಉಂಡಿಗೆ ಬಂಡ 1 kg ಏತೋ ಭಯಂಕರ ಕಾಸು ಉಂಡಿಗೆ ಅಂದೆನ್ನ ಇರೇನಾ ದಾದನ ಒಂಜಿ ಯೂಸ್ ಆಪುಂಡು ಸೊ ಎಂಕ್ಲ ನಡೋನ್ನ ಬುಕ್ಕ ಏರೋ ಪಂಡೇರು ಇಂದು ಕರಿಯಾನಿಕ್ಕಿ ಎತ್ತು ನಾನು ಒಂಜಿ ಕರಿಯಾನಿಕ್ಕಿಂದು ಸೊ ಎಂಕ್ಲಿಗೆ ಗೊತ್ತೊಂದು ಕರಿಯಾನಿಕ್ಕಿ ಇಂದು ಕಷ್ಟದಲ್ಲಿ ಅಮ್ಮ ಎಂಕಲೆಗೆ ಇನ್ನ ಬಗ್ಗೆ ಗೊತ್ತುಚ್ಚಿ ಎಂಕಲ ಬುಕ್ಕ ಅಡಿಕನೆ ಪುರ ನಡೋನ್ನ ದುಡ್ಡಾಡುಂದತ್ತು ಒಂಜಿದ ಇಟ್ಟಿದ್ದಾಯ್ತು ಅವು ಪೊಕ್ಕಡೆ ಮುಲ್ಪ ಮಾತ ಕುಕ್ಕುದ ಇತ್ತು ಅಣ್ಣನ ನಮ್ಮಿರು ಹೊರನಿ ಪೂರ ಕಟ್ತದು ಲಗಾಡಿಗಿತ್ತಿರು ಉಪ್ಪು ದೈ ಪುರ ಬೋಡು ಅಂಚ ಪುಚ್ಚಲು ಪೂರ ಸಹಿತ ಎಂಕ್ಲಾಲ ಒಂಜಿ ಒಂದು 10 ಪುಚ್ಚಲಿತ್ತ ಇತ್ತೆ ಒಂಜೆ ಪುಚ್ಚೆ ಪುನ ಅವು ಮೂಲುಂಡು ಎಂಕ್ಲೆಲ್ಲಾಗ ಮನ್ನಾಗ ಏನ ಚಿಕ್ಕಪ್ಪನಾಗ ಮಾತ ಪನ ಇತ್ತಿರು ನಿಕ್ಲಾಲ ಒಂಜಿ ಪುಚ್ಚದ ಫಾರ್ಮೆ ಮನ್ಪೊಲಿ ಪಂಡೈತೆ ಕೋರಿ ಫಾರ್ಮ್ ಮಾತೆ ಪುಣತ ಒಂಜಿ ಕೋರಿ ಫಾರ್ಮ್ ಕಡಿಮೆ ಮಾಡಲ ಒಂಜಿ 25 ಮತ್ತು ಕೋರಿಲಿಪ್ಪತ್ತ ಅಂಚನೆ ನಮ್ಮಲ್ಲಿ ಒಂಜಿ 10-13 ಪುಚ್ಚಲಿತ್ತ ನಮ್ಮ ಇಲ್ಲದತ್ತು ಬಟ್ ಬರೀತೆಲ್ಲದಕ್ಕೆ ನಾವು ಮತ್ತು ನಮ್ಮೆಲ್ಲ ಹಿಡಿತಂದು ಅಂಚ ಐಕೆ ಪನ ಒಂದಿತ್ತಿರು ನಿಕ್ಲೆ ಒಂಜಿ ಫಾರ್ಮ್ ಅನ್ಪೊಲಿ ಎಂದು ಸೊ ಇತ್ತು ಒಂಜೆ ಪುಚ್ಚೆ ಹೊರಿತನ ನನ್ನ ತೋಡ ನಂದು ಪೂರ ಸೈತನ ದಾದಾಂಡ ಎನ್ನ ಫೇವ್ರೆಟ್ ಪುಚ್ಚೆ ಸೈತ ನಂದು ಇಂಕ ಬಜಿ ಇಷ್ಟು ಜನ ಪುಚ್ಚೆ ಇಷ್ಟು ಜಿದಾಯಿ ಗೊತ್ತನ ಬಜಿ ಅನಚ್ಚರ ಅನ್ನ ಅಟ್ಟಡು ಪೋಪುನ ಮೂತ್ರ ಮನ್ಪನ ಇಂದು ಮನ್ಪನ ಐದಕ್ಕ ಒಂದು ಒಂಥರ ಬಜಿ ಗಲೀಜು ಪುಚ್ಚೆ ಬುಕ್ಕ ಒಂದು
ದಾದಾನ್ಲ ಸ್ಪೆಷಲ್ ನಮ್ಮೆಲ್ಲಡು ಸ್ಪೆಷಲ್ ಕಜಿಪ್ ಮಂತನ ಕೋರಿ ಮೀನು ಅದಕ್ಕೆ ನಂತನ ಒಂದು ಐಕ ಬಾವಡೆ ಮುಚ್ಚಿ ತೀತಿತ್ತಂಡ ಇನ್ನು ರಟ್ಟದು ಪೂರ ತಿಂದಿದ್ದು ಹೋಗೋಣ ಅಂಚಿನ ಕತರ್ನಾಗ ಬಿಚ್ಚಿ ಇಂಕ ಐಕ ಐಟ ಬೆಚ್ಚ ಬೊಕ್ಕ ಬಾಕಿದ ಬಿಚ್ಚಲು ಮಾತ್ರ ಪಾಪ ಇತ್ತ ಬೊಕ್ಕ ಅಟ್ಟಡು ನಾಯ್ಸ್ ಅಂತ ಎಲ್ಲಿ ಉಂಡವ ನಮ್ಮೆಲ್ಲಡು ಅಯ್ನು ಒಂಜೆಲ್ಲ ಬತ್ತುಜಿ ಆತು ಉಪದ್ರ ಮಂತನಲ್ಲ ಒಂಚಿ ಎಲ್ಲಿ ಬತ್ತಂಡ ಎಂಕಲೆ ಒಂಜಿ ಖುಷಿ ಆಯ್ತು ಊಲೆಜಿ ಉಪ್ಪುತು ಉಪಕಾರಂಜಿ ಅಂಚೆ ಇಂಕ ಐಟ ಬೆಚ್ಚ ಬೊಕ್ಕ ಮನ್ಪುನ್ನೇ ಬೊಡ್ಚಂದ ನಾವು ಒಂದು ದದ ಅವೇ ಮೂತ್ರ ಅಂತ ನಾವು ಇಲ್ಲೇ ಗೊತ್ತಿಪ್ಪು ಒಂದು ದದ ಹುಚ್ಚೆದ ಮೂತ್ರ ಉಂಡದ ಭಯಂಕರ ಸ್ಮೆಲ್ ಅದ ಅದು ಅಂಚ ಹೆಂಗೆ ತಿಳ್ಕ್ಯಾರ ಅನ್ನೋದು ಅಂಚ ಅವು ಮತ್ತು ಒಂಥರ ಉಂಡು ಅದು ಕೆಂಕಲಿಗೆ ಫುಲ್ ಫಿನೈಲ್ ಬಾಡ್ದು ಬಿರ ಕ್ಲೀನ್ ಮಂತೊಂದೆ ಬೋರ್ಡ್ ಹಾಕೊಂಡು ಬುಕ್ಕ ಅಟ್ಟಾಗ್ಬೋದು ಫಿನೈಲ್ ಬಾಡ್ರ್ ಹಾಕೊಂಡ ಒಂಜಿ ದಿನ ಬುಕ್ಕ ಮನದನೇ ಬುಕ್ಕ ಒಂಚೂರು ಸರಿ ಹಾಕೊಂಡು ಅಂಚ ಕೆಲವು ತಂದು ಇಟ್ಟದೆ ಸೆಟ್ಟು ಬಲ್ಲಿ ಅಂಚ ದೀಪಾವಳಿ ಇವತ್ತಿನ ಗೈಸ್ ಆಸೆ ಉಂಡು ಅಂಚ ಅನ್ಪೊಡಿ ಇಂಚ ಅನ್ಪೊಡಿ ನಿಂಕಲ್ಲ ಒಂದು ಸರ್ತಿಲ್ಲ ಯಾನು ಅಜ್ಜಿಲ ಟಿಪ್ನಾಗಲತ್ತೆ ಯಾನು ಒಂದು ಅವು ಹೆಂಗೆ ದದಪ್ಪ ಆ ಕರಿಗೊಟ್ಟು ಬಜ್ಜಿ ಇದಕ್ಕೆ ಕೊಕ್ಕ ಮತ್ತು ಕೊರೋಹಿತಿರುತ್ತೆ ತಾತನಾಗ್ಲಿ ಎಂಕೆವು ಎನ್ನ ಖರ್ಚಿಗೆ ಸೊ ಅಪ್ಪಗ ಮತ್ತೆ ನಾನು ಸೇರ್ ನಂತದೆ ಏನು ಪಟಾಕಿ ಮತ್ತು ಜೊತೆನೈತೆ ಇದಕ್ಕೆ ಅಗಲಿಂದೆಲ್ಲ ಕುಂತಾರ ಅಂಚಂಡಿ ರಾಜ್ಯಲದಕ್ಲಿಂದ ಏನು ಮಾಮೂರವರ ಇಂಚ ಮುಂಚೆ ಪಟಾಕಿ ಇದಕ್ಕೆ ನೆಲ ಚಕ್ರ ಇನ್ನು ಮತ್ತೆ ಪತ್ತಾರ ಅಂತೀರಿ ಅದಕ್ಕೆ ಹೆಂಗೆ ಕೆಲವು ತಿಂಗಳು ಮತ್ತು ಅಂಗಡಿ ಪಡ್ಬಿರತ್ತ ಅಪ್ಪಗೆ ಹೆಂಗೆ ಬೋದು ಆಯ್ನ ಯಾಲ್ನ ಫ್ರೆಂಡ್ ಎಲ್ಲ ಬೋದು ದೇತವತ್ತದು ಇಲ್ಲಡಿ ಯಾನೇ ಸೆಲೆಬ್ರೇಟ್ ಅಂತ ಇಂತೆ ಅಪ್ಪಗ ಮತ್ತು ಪಟಾಕಿ ಮತ್ತು ಪಡಪ ಇತ್ತರ ಪಡಪ್ಪವೆ ಬಾಂಬೊಂಜು ಪೋಡಿಗೆ ಪಡ ಬುಕ್ಕ ಮತ್ತೆಲ್ಲ ಪಡಪ್ಪವೆ ಅಂಚ ಕರಿಸತ್ತಿಲ್ಲತಿ ಜಯಂತನೇ ಅವಾಗ ಇಂಕ ದೆತ್ತುಕೊರ್ನ ಪರ್ಬತ್ ರಾಯಮಡಿ ದೆತ್ತುಕೊರ್ನ ಒಂದು ಪಟಾಕಿ ಮತ್ತು ಐತಂದ್ರೆ ಅವಾಗ ಬುಕೊಂಚಿ ಗೂಡು ದೀಪ ಮತ್ತು ದೆತ್ತುಕೊರ್ನ ಐತನ ಇತ್ತೆ ಸೆಲೆಬ್ರೇಟ್ ಮಂತ್ನ ಕರೆನ ಸಾತಿ ದೆತ್ತುಕೊರ್ನ ಪಟಾಕಿ ಇತ್ತೆಲ್ಲ ಉಂಡು ಇಂಕಲ್ಲ ಮಂಗೇರ್ ಬಂದಾಗ ಮಂಕೀರನ್ನ ಗಡಪುಡತ ಒಬ್ಬ ಇಪ್ಪನೇ ರಡ್ತಾರೆ ಇಟ್ಟು ಬೊಂಡನ್ ಪೂರ ದೆತ್ತಿತ್ತು ಪಾಡ್ವ ಐಕ್ ಐನ್ ಪೊಡಿ ಪ್ಯಾರ ದಕ್ ಮೂಲೆ ಪಡಪವನ ಅಂಚ ಅಂಚದು ಕರಿಸತ್ತಿದ ಉಂಡು ಮುಂಚೆ ಪಟಾಕಿ ಮಿನಿ ಒಲಾಂಟ ಕಾಸು ಇತ್ತುಂಡದೆ ತೊನ್ನ ಬುಕ್ಕರ ಆಯ್ ಬೊಕ್ಕಡೆ ಒಂಜಿ 10-15 ಚಿಬಿಲೆ ಉಂಡ ಇನ್ನೇ ಪೊತ್ತದು ಇಲ್ಲ ಸುತ್ತದಿ ಇಂಡವ ಅಂತ ಒಂಜಿ 80 ರೂಪಾಯಿ ಎಳ್ಳೆಣ್ಣೆಗೆ ಕೊರಂಟಾಂಡು ಪೂರ ನೆಟ್ ಅವು ದೀಪಾವಳಿದ ಪಟಾಕಿ ಹೊರನೆ ಸುರ್ರ ಅಂದ್ಕೊಂಡು ಕೆಜ್ಜಿ ಅಂಚ ಎಂಕ ಒಂದು ಪೆತ್ತ ಮತ್ತೆ ಪುಡು ಅಪ್ಪಾಗ ಗೋಪೂಜೆ ಮತ್ತು ಮಂತರ ಖುಷಿ ಆಗ ನಮ್ಮೆಲ್ಲಡು ಪೆತ್ತ ಬಂಕಂದು ಒಂಜಿ ಎಳೆಲ್ಮೋ ಪೆತ್ತ ಇತ್ತು ನಮ್ಮೆಲ್ಲಡು ದುಂಬು ಬೊಕ್ಕ ಅಮ್ಮಗ ಹುಷಾರಿದ್ದದೆ ಅಲ್ಲದ ಐದೊಕ್ಕ ಇಜ್ಜಿ ಐದೊಕ್ಕ ಚಿಕ್ಕಿನ ಮದ್ಮೆದ ಟೈಮಡು ಪೆತ್ತನ ಕೊರ್ನ ಪಂಡ ಮುಲ್ಪಡ್ದ ಮಾತೆಲ್ಲ ಪೋಡಾಂಡ ಅಮ್ಮಗ ಪಗನೆ ಹುಷಾರಿದ್ದ ನಾನು ಒಂಜಿ ಪೆತ್ತಂದು ಒಂದಿತ್ತಿರು ಬೊಕ್ಕ ಇನ್ನ ಕೊರ್ನ ಅಂಚ ಮತ್ತು ಕತೆ ಅವು ಮತ್ತು ಶೋಕು ಗೋಪೂಜೆ ಮಂತನ ಬೊಕ್ಕ ಗೋಪೂಜೆ ಮಂತೆರ್ಲ ಕೆಲವೊಂಜಿ ಅದ ಕುಡುಪದ ಬಲ್ಲು ಅದಕ್ಕೆ ದತನ ಮತ್ತು ಪೂ ಮತ್ತು ಕುಡುಪದ ಪೂ ಚೂರಿದ ಪೂ ದತನ ಮತ್ತು ಬೋಡು ಅಂತಿರತ್ತೆ ಸೊ ಐಕ್ ಮತ್ತು ಕಾಡು ತಿರ್ಗುನು ಏನ ಅಜ್ಜಿಲಡ್ ಮಸ್ತ್ ಮೆಮೊರೀಸ್ ಮೂಲೆ ಅನಿಜ್ಜಂಡತ ಸೊ ಏನ ಅಜ್ಜಿಲಡ್ ಎಂಕ್ಲ ಕೂಪು ಮತ್ತು ಬೀಜದ ಕೂಪು ಮತ್ತು ಇತ್ತು ಅಡೆ ಮತ್ತು ಪೋದು ಎಂಕ್ಲ ಏನ ಬಲ್ಲು ಅದಕ್ಕೆ ಅಂದು ಪೂತ ಮಾಲೆ ಮಲ್ತದ ಒಂದು ಪೆತ್ತದ ನೆಕ್ಕು ಮತ್ತು ಕಿಕ್ಕಲು ಮತ್ತು ವಾಡ ಇತ್ತ ಭಾರಿ ಖುಷಿ ಅವನಿತ್ತು ಅಪ್ಪಗಿನ ದಿನ ಕ್ಲೇಸ್ ಹೋಗು ಇತ್ತೇ ದಾದ ಬೇಜಾರು ಡಿಪ್ರೆಷನ್ ಎಂದು ಎಂಡ್ ಐದಕ್ಕೆ ಒಂಜಿ ವಿಷಯ ನೀರುಂಡು ನಾನು ಡಿಪ್ರೆಷನ್ ಅಂತ ಏನೋ ಮರ ಒಂಜಿ ವೀಡಿಯೋ ಬಂದಿದ್ದೆ ಸೊ ಈಗ ಒಂಜಿ ಎರಡು ಮುಂಜಿ ಕಮೆಂಟ್ ಬರ್ತೀನಿ ಕಮೆಂಟ್ ಪಂಡ ಇನ್ಸ್ಟಾಗ್ರಾಮ್ ಇಂದ ಇರ್ದಾನೆ ಲವ್ ಫೇಲ್ಯೂರ್ ಅಪ್ಪಂದು ಪಂಡ ಲವ್ ಫೇಲ್ಯೂರ್ ಅಂಡ ಮಾತ್ರ ಡಿಪ್ರೆಷನ್ ಅಪ್ಪನ ಇಲ್ಲಡು ಮಸ್ತ್ ಒಂದು ಇತ್ತು ಅದ ಮಾನಸಿಕ ಅಪ್ಪನ ಸ್ಥಿತಿಕ್ಕು ಮುಟ್ಟ ಬತ್ತಿತ್ತಂಡ ಡಿಪ್ರೆಷನ್ಗೆ ಪೋಪ ಲವ್ ಫೇಲ್ಯೂರ್ ಮಾತ್ರ ಡಿಪ್ರೆಷನ್ಗೆ ಕಾರಣ ಆಯ್ತು ಕೆಲವು ಸಿಚುವೇಶನ್ ಬುಕ್ಕ ಅವು ಕೆಲವುದಕ್ಕೆ ಮೈಂಡ್ ಸೆಟ್ ಗೊತ್ತಾಣ ಕೆಲವುದಕ್ಕೆ ಅಂತದ ಮಾತೇನೆ ಯಾನು ಏಪ ಲಾಗ್ ಮಂತ್ನ ಸ್ಟಾರ್ಟಿಂಗೇ ಬಂತೆ ಯಾನು ಮಸ್ತ್ ಪಂಡ ಮಸ್ತ್ ಸೂಕ್ಷ್ಮ ಅಂದು ಏನು ಮಂಡಿಗೆ ದಿತ್ತೊಂದು ಒಂಚೂರು ಜಾಸ್ತಿ ಬುಕ್ಕ ಜಾಸ್ತಿಂದ ಸಿಚುವೇಶನ್ ಅಂಚನೆ ಉಂಡು ಏನಮ್ಮಾಗ್ಲತ್ತೆ ಏನಮ್ಮ ಸ್ಟ್ರಾಂಗ್ ಸತ್ಯ ನೋಡಂಡ ಬಟ್ ಆರಿಗೆ ಆಪಜಿ ಅದಕ್ಕೆ ಏನು ಅಕ್ಕ ಒಂಚೂರು ದೂರ ಇತ್ತದು ಒಂಚೂರು ಖುಷಿ ಇಡಲ್ಲ ಅಲ್ಲಿ ಪಂಡ ಜಾಬ್ ಮಂತಂದಿಲ್ಲ ಅಲ್ಲ ತಾಳು ಒಂಚೂರು ದೂರ ಇಡಲ್ಲ ಇಲ್ಲಿ ಬಿಡ್ತು ಎಂಕ್ಲ ಮುನ್ಪನಿಲ್ಲ ತಾ ದಮ್ಮು ಕಟ್ಟಿರ್ಲತ್ತ ಉಡಿಯಾರ್ಲತ್ತ ಅಂಚಾತಿ ಅಂಚ ಮತ್ತೆ ಕತೆ ಸೊ ಗೈಸ್ ಆಂಡ್ ಅಂತೂ ಇಂತೂ 18 ನಿಮಿಷ ಉಂಟ ಇಂಚ ಆಂಡ್ಲ ಪಾತಿರಿಯೆ ಸೊ ತುಕ್ಕ ನನ್ನ ಪಲ್ಲ ನಮ್ಮ ತಿಕ್ಕ ಎನಿತ ವೀಡಿಯೋ ನೀಡಿಗೆ ಮನ್ಪುಕ ಬರ್ಸಲ್ಲ ಪನಿ ಒಂದೊಂದು ಸೊ ಎನಿತ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆಗಿತ್ತನ ಒಂದು ಲೈಕ್ ಮನ್ಪನೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ತಾನೆ ನಮ್ಮ ಚಾನಲ್ನ ತೊಗೊಂಡಿತ್ತನ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮನಸ್ಸಿತ್ತನ ಸಬ್ಸ್ಕ್ರೈಬ್ ಮಂತ್ಲಿ ಕಮೆಂಟ್ ಮಾಡ್ತಾರೆ ಇತ್ತನ ಕಮೆಂಟ್ ಅನ್ಪ್ಲೆ ಏನು ರಿಪ್ಲೈ ಅನ್ಪ್ಲೆ ಓ ಹಾಂ ಓಕೆ ಗೈಸ್ ಎನಿತ ವೀಡಿಯೋ ನೀಡಿಗೆ ಮನ್ಪುಕ ಬಾಯ್